ಬರ್ಸ ಬತ್ತಂಡ ದಾದ ಮುಂದಾಲೋಚನೆ ಪಂಡ ಈರು ಮುಂಜಾಗ್ರತಾ ಕ್ರಮವಾಗಿ ನೀವು ಯಾವೆಲ್ಲ ಮುನ್ನೆಚ್ಚರಿಕೆ ಕ್ರಮಗಳನ್ನ ತೆಗೆದುಕೊಂಡಿದ್ದೀರಾ ಸರ್? ನಾವು ಅದರ ಬಗ್ಗೆ ಮುನ್ನೆಚ್ಚರಿಕೆ ತೆಗೆದುಕೊಂಡಿದ್ದೇವೆ. ಏನಂತ ಹೇಳಿದ್ರೆ ನಮ್ಮ ಪಕ್ಷದ ವತಿಯಿಂದ ಪ್ರತಿಯೊಬ್ಬರಿಗೂ ಒಂದೊಂದು ಕೊಡೆ ಅಂತ ನಾವು ಇದು ಮಾಡ್ಬಿಟ್ಟಿದ್ದೇವೆ. ಪಂಡ ಎಂಕ್ಲೆನ ಪಕ್ಷದ ವತಿರ್ದು ಮಾತೆರೆಗ್ಲು ಒಂಜೊಂಜು ಕೊಡೆ ಫ್ರೀ ಗೊತ್ತೀನಿ ಕೊಡೆ ಮಾತೆರೆ ಕೊಡೆ ಕೊರ್ನಾಗಲೇ ಹೋಯ್ ಸರ್ತಿ ಕನ ಇದ್ದಿನ ಸುಮಾರು ಓರಿದ್ದೇನೆ ಒಂಜು ಮುಖ್ಯ ಪುಗ ಸರ್ ಚರಂಡಿಜ್ಜಿ ನೀರು ಒಂದು ನೆರೆ ಬತ್ತದ ಪುರ ಒಂದುಂಡು ಇಲ್ಲು ಬೂರೊಂದುಂಡು ಕರೆಂಟ್ ಗಡಿ ಗಡಿ ಪೋವೊಂದುಂಡು ಐಕೆಂಚಿನ ಮಲ್ತೊಂದುಲ್ಲ ರೀ ಇರ್ಲೆ ಕೊಡೆ ಎಂಚಿನ ನೀರು ಬತ್ತನ ಗುರ್ದೆತ್ತದಿ ಓಡಂದ ನೀರು ಜಿಂಜಾಡ ಜನಕುಲು ಇರೇನು ಇಲೆಕ್ಟ್ ಮಲ್ತದ ಕಡಪುಡ್ದೇರು ಬೇಲೆ ಮಲ್ಪನ ಈರ್ನ ಬೇಲೆ ಇರೇ ಒಂದು ಆ ಪೂಜಾಂಡ ಓಟು ಕುಂತು ದಯಕೆ ಇರು ಅಣ್ಣ ಎಂಕಲ ಜನಸೇವೆ ಮಲ್ಪರೆ ಜನಸೇವೆ ಅಂಡ ಪಂಡ್ಲೆ ಇತ್ತೆ ಇಡೀ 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 ಕುಡ್ಲ ತೂವೊಂದುಂಡು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ತೂವೊಂದುಂಡು ಉಡುಪಿ ದಕ್ಕಲು ತೂವೊಂದುಲ್ಲೇರು ಈರು ಇತ್ತೆ ಪರಿಹಾರ ಎಂಚಿನ ಬರ್ಸೋಕ್ ಬಂಡ್ಲೆ ಬರ್ಸೋಕು ಇವನಿಗೆ ಬರ್ಸ ಬಣ್ಣಗ ಬರ್ಸ ಬರೋಚಿಂದ ಮಲ್ಪೋಡಾತೆ ಇತ್ತೆ ದುಬೈಡ್ ಮತ ಮಲ್ಪೋರು ಕೃತಕ ಬರ್ಸ ಬರ್ಪಿಲ್ಲ ಮೂಲ ನಮ್ಮ ಕೃತಕ ಮಲ್ಪೋಡುಂದೇಜಿ ಬರೋದೇ ಉಂಟು ಐನ್ಲ ಉಂತಾಳೆಂದು ಪನ್ಪಿಲ್ಲ ಕಾಣತ್ತೆ ಡೈರಿಕಲ್ ಟೆನ್ಷನ್ ದೆತುನವಾರು ಸರ್ ಇಂಚಿನ ಮಲ್ಲ ಒಂಜಿ ರೋಗ ಬರ್ತನೆ ಐತ ಬಗ್ಗೆ ನಿಕಲ್ ತುಂಬದಾಳ ಟೆನ್ಷನ್ ದೆತುನವಾರು ಸ್ಟ್ರೇಟ್ ಫಾರ್ವರ್ಡ್ ಕ್ವೆಶ್ಚನ್ ಕೊರೋನಾ ಬರ್ಪನ್ ಮನೆ ಇರೇ ಗೊತ್ತಿತ್ತಂಡ ಏನು ಗೊತ್ತಿತ್ತಂಡ ಇಜ್ಜತ ಐಕ್ ಅಂಚನೆ ಬರ್ಸ ಎಲ್ಲ ಜೋರ ಬರ್ಪುಜಿ ಮಾಡಿದ್ರೆ ಎಂಚ ಗೊತ್ತು ನಮ್ಮ ರೆಡಿ ಉಪ್ಪೋಡು ಕೈಕಾರ ಮಾತೇರ್ನ ಕೈಕು ಕೊಡೆ ಕೊರ್ಪುನಿ ಸರ್ ಯಾನು ಇನ್ನು ಎಂಕಲ್ನ ಟಿವಿದ ಮುಖಾಂತರ ಪಣದುಲ್ಲ ಇರೇ ಕಾಯಿಜಿಡ ಬುಡ್ಲೆ ರಿಸೈನ್ ಕೊರ್ಲೆ ಹಲೋ ಎತ್ತ ಬಗ್ಗೆ ಇರು ಮೂಲ್ಪ ಪಾತೆರ ಬಲ್ಲಿ ಪಾತೆರ್ನತ್ತು ಎಂಕ ಅಧಿಕಾರ ಉಂಡು ಯಾನೊಂಜಿ ಪತ್ರಕರ್ತೆ ಓಕೆ ಸಾರಿ ಯಾನೊಂಜಿ ಈ ದೇಶದ ನಾಗರಿಕೆ ಓಕೆ ಆಯ್ಜಿಡ ಬುಡ್ಲೆ ಈತೆ ನೆಕ್ ಮುಂದಾಲೋಚನೆ ದಾದ ಮಲ್ಪೋರ ಖಂಡಿತವಾದ್ಲ ಎಂಕ್ಲ ಪಕ್ಷದ ಮಾತೆರನ್ನು ಒಟ್ಟು ಸೇರ್ತೆ ಒಂಜಿ ಆ ತೆಡಿಲ್ ಬರಂದಿಲೆಕ್ಕ ಅತ್ತನ್ನ ಬರ್ಸ ಬತ್ತನಲ್ಲ ಒಂತೆ ಸಪ್ಪು ರೋಡ್ ಬತ್ತ ಪೋಪಿಲೆಕ್ಕ ಎಂಕ್ಲ ಎಂಚಿನಾಂಡ ಪ್ರಯತ್ನ ಬರ್ತಾರೆ ಈ ಸರಿ ಮಲ್ಲ ಪನಿ ಬರಂದಿಲೆಕ್ಕ ಮಲ್ಪದ ఒక తాత మల్ప తాళ మల్ప సాధ్య ఇచ్చి మీరే దయకెందుకు ఏంటవు నమ్మ పండి లెక్క ఇజ్జత్తే నేనంటే బత్తు సోతుపోయా మేరే ఈత క్వశ్చన్ ఇత్తు నేను బయట అండి మేరే టైం అండి Be like BOLAR.